ಮೀನ್ ಅಟ್ಟಿಲ್ ಮಲ್ಪಂದೆ ಮಸ್ತ್ ಸಮಯ ಎಂಡತೆ ದಾದ ಮಲ್ಪನು ಮರಿಯಲತ್ತೆ ಫ್ರೆಶ್ ಮೀನು ತಿಕ್ಕೊಂಡಿತ್ತಜಿ ತಿಕ್ಕೊಂಡಲ್ಲ ಕೈರಂಪು ನಿದ ಮೀನು ಭಾರಿ ಪಿರಿಯ ಅಂಚನೆ ಇನ್ನೇ ನಮ್ಮ ಒಂಜಿ ಮೀನ್ ಅಟ್ಟಿಲೆ ಮಲ್ತೊಂದುಲ್ಲ ಬೋಂಜಿಲ್ ಗಸಿ ಅಥವಾ ಬುಲುಂಜಿರ್ ಗಸಿ ಸೊಲ್ಮೇಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಚೂರ್ಲ ಪೊರ್ತು ವ್ಯರ್ಥ ಮಲ್ಪಂದೆ ಅಟ್ಟಿಲ ಸರ್ ಮಲ್ಪಗ ಈ ಅಟ್ಟಿಲ್ ನಮ್ಮ ಒಂಜಿ ಪಾಲ್ದಾತ್ ಪಂಡ ₹100 ಬುಲುಂಜೀರ್ ಮೀನು ಗಲಸಂದುಲ್ಲ ಈತ ಪ್ರಮಾಣದ ಮೀನಿಗೆ ಮಸಾಲೆ ಮಲ್ಪರೆ ಇಂಚಿನ ಒಂಜಿ ಬಣಲೆಡೆ ಹೆಚ್ಚು ಕಡಿಮೆ 20 ml ದಾತ ತಾರೆದ ಎಣ್ಣೆ ಬೆಚಾಲ್ಪ್ಲೆ ಎಣ್ಣೆ ಕಾಯನ್ ಬನ್ನಾಗ ಗೆಂತದ 15 ಬ್ಯಾಡ್ಗಿ ಮುಂಚಿ ಪಾಡ್ದು ಮಕ್ಳೆ ಒಂಜಿ ಭಿನ್ನಾಪು ನಿಕ್ಲೆ ವಿಡಿಯೋ ಇಷ್ಟ ಆಯ್ನಲ್ಲ ಲೈಕ್ ಕೊರೆ ಖಂಡಿತ ಮರಪಡೆ ದೋಸ್ತಿ ಆಡ್ಲೇಡ ಅಂಚಿನ ಶಾರ್ಲ ಮಲ್ಪೆ ಅರ್ಧ ಇಲ್ಲಿ ಚೆಂಚೆಡ್ ಪತ್ತುನಾಥ ಮೆತ್ತೆ ಬಾಡ್ಲೆ ಒಂಜಿ ಇಲ್ಲಿ ಚೆಂಚೆಡ್ ಪತ್ತುನಾಥ ಸಾಸೆಮಿ ಒಂಜಿ ಮಲ್ಲ ಚೆಂಚೆಡ್ ಪತ್ತುನಾಥ ಎಡೆ ಮುಂಚಿ ರಡ್ಡು ಮಲ್ಲ ಚೆಂಚೆಡ್ ಪತ್ತುನಾಥ ಕೊತ್ತಂಬರಿ ಒಂಜಿ ಇಲ್ಲಿ ಚೆಂಚೆಡ್ ಪತ್ತುನಾಥ ಬಿರ್ದರಿ ಮೀಂದ ಅಟ್ಟಿಲಿಗೆ ವಾಮ ಮುಖ್ಯತೆ ಒಂಜಿ ಇಲ್ಲಿ ಚೆಂಚದಾತ ಪಾಡ್ಲೆ ಆಂಚನೆತೆ ಒಂಜಿ 3 ದೀತಿನ ಚಿತ್ತಿನ ನೀರುಳ್ಳಿ ಪಾಡ್ಲೆ ಆಂಚನೆ ಐನ್ ಅರಿ ಬೆಳ್ಳುಳ್ಳಿ ಅಂಚನೆ ಈ ಅಟ್ಟಿಲ್ಡ್ ನಮ್ಮ ರಡ್ಡು ಮಲ್ಲ ಚೆಂಚೆಡ್ ಪತ್ತುನಾಥ ಪುಣ್ಕೆದ ಪುಲಿ ಗಲಸಂದುಲ್ಲ ತೂದು ಅಂದಾಜಿ ಮಲ್ತೊನ್ಲೆ ತುಲೆ ಪುಣ್ಕೆದ ಪುಲಿ ಇತೆ ಪೊತ್ಪನ ಪಾಡ್ನ ಅಗತ್ಯ ಇಜ್ಜಿ ಕಡೆವನಗ ಪಾಡೊಲಿ ತುಂಡು ಮಲ್ತ ಪಾಡಿ ಎರಡ ಕಡೆವನಗ ಅನುಕಲಾಪುಂಡು ಆಂಚನೆ ಮಂಜಲ್ಲ ಇತ್ತೇನೆ ಪಾಡೊಲಿ ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕಾಣೆಡ ಲಾಯ್ ಘಮಘಮ ಬನ್ನಗ ಬಣಲೆನ್ ಜಾವದ ಚಪ್ಪೆರ ಬಿಡ್ಲೆ ಮಸಾಲೆ ಚಪ್ಪೆ ಬಕ್ಕ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ಹಿಡಿದೈತನ್ಲೆ ಒಂಜಿ ಗಡಿ ಪಿರಿದಿತ್ನ ತಾರಾಯ ಪಾಡ್ಲೆ ಒಂಜಿ ಗಡಿ ಪಂಡ ಅರ್ಧ ತಾರಾಯ ಪಂಡದ ನಿಕ್ಲೆ ಗೊತ್ತುಂಡತೆ ಕಡೆವರೆ ಬೊಡುಪುನಾಥ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡೆಲೆ ಇತ್ತೆ ಅರೆದಿನ ಮಸಾಲೆನ ಇಂಚಿನ ಒಂಜಿ ಮಣ್ಣ ಬಿಸಿಲು ಹಿಡಿದೈತನ್ಲೆ ಗಮನಡು ಪಡ ತೂ ನಮ್ಮ ಚಾಲ್ ಮಲ್ದಜ ಉಪ್ಪು ರುಚಿಕ್ ತಕ್ಕ ಪಿರ್ಕಲೆ ಅರೆದಿನ ಬ್ಲೆಂಡರ್ ಜಾರಡೆ ನೀರು ತುರತ್ ಮೈಪ್ಲೆ ಇತ್ತ ಲಾಯ್ಕ್ ಮಿಕ್ಸ್ ಮಾಡ್ಪ್ಲೆ ಅರೆಪು ಕುಡಲಾವಂತೆ ದಪ್ಪ ಎತ್ಲಕೊಂಡು ಆಯ್ಕೆವಂತೆ ಜಾಸ್ತಿ ನೀರು ಮೈಪೊಲಿ ಮೀನು ಪಾಡರ್ ತುಂಬು ಅರೆಪ್ಪನು ಕೊದ್ದಿರೆ ದಿ ಓಡ ಹಾಕೊಂಡು ಆಯ್ಕೆ ಜಾಸ್ತಿ ತೂಟು ಸುಮಾರು 5 ನಿಮಿಷ ಬೋಡಾವು ಹೆಚ್ಚು ಕಡಿಮೆ 5 ನಿಮಿಷ ಆಯ್ಬೇಕ ಅರೆಪ್ಪು ಕೊದ್ದಿರೆ ಶುರುವಾತಂಡು ಪಂಡ ಮಸಾಲೆ ಬೇಯ್ದನೆಂದು ಅರ್ಥ ಇತ್ತ ಲಾಯ್ಕದಕ್ಕೆ ದೀತಿನ ಚಿತ್ತಿನ ಬೋಂಜಿಲ್ ಅಥವಾ ಬುಲುಂಜೀರ್ ಮೀನನ್ನು ಪಾಡ್ಲೆ ನಿಕ್ಲೆ ಗೊತ್ತಿತ್ಲಕ್ಕನೆ ಮೀನು ಬೇಯರೆ ಜಾಸ್ತಿ ಪೊರ್ತುದಾಲ ಬೋಡೊಂದಿಜ್ಜಿ ವರ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಬಕ್ಕ ಅರೆಪು ಕುಡವರ ಕೊದ್ದಿರೆ ಸುರು ಆವನಗ ಸ್ಟವ್ ಬಂದ್ ಮಲ್ಪಲೆ ಹೇ ಬೋಂಜಿಲ್ ರಸ ಅಥವಾ ಬುಲುಂಜಿರ್ ಗಸಿ ತಯಾರಾತನ ಒಂದು ಬೆಚ್ಚ ಉರ್ಪೆಲ್ ನೊಪ್ಪು ದೊಡ್ಡ ಫಸ್ಟ್ ಕ್ಲಾಸ್ ಹಾಕೊಂಡು ಈ ರೆಸಿಪಿ ನಿಕ್ಲೆ ಎಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತಿರಿ ಪಾಲೆ ಏನು ಚಾತಂಡು ಪಂಡದ ನನ್ನ ಬರ್ಪಿನಂಚಿತ್ತಿನ ಮಸ್ತ್ ಮೀಂದ ರೆಸಿಪೀಸ್ಗಾದ ಕಾತೊಂದು ಪ್ಲೇ ಸೊಲ್ಮೇಲೆ ಚಾವ್ ಗುಡ್ ಬೈ.